ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 3/5/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ ನಿಕ್ಲೆಗ್ ರಾಜತಿಲಕನು ಕೊರೊನ್ರೆ ಯೋಗ್ಯ ಆದ್ ಮಲ್ತೊನ್ಲೆ. ಏತ್ ವಿದ್ಯೆನು ಓದುವರು ಶ್ರೀಮತ್ ಲೆಕ್ಕ ನಡಪರು ಆತು ರಾಜತಿಲಕ ತಿಕ್ಕೊಂಡು. ಪ್ರಶ್ನೆ: ವಾ ಸ್ಮೃತಿ ಟುಪ್ಪುನಗ ರಾವಣತನದ ಸ್ಮೃತಿ ವಿಸ್ಮೃತಿಯಾದುಪ್ಪುಂಡು? ಉತ್ತರ: ಸದಾ ಸ್ಮೃತಿ ಉಪ್ಪಾಡೆ ಎಂಕುಲು ಸ್ತ್ರೀ ಪುರುಷರತ್ ಆತ್ಮ ಆದುಲ್ಲ. ಎಂಕುಲು ಮಲ್ಲ ಬಾಬಾ ಶಿವ ಬಾಬಾ ಅರ್ದು ಎಲ್ಯ ಬಾಬಾ ಪಂಡ ಬ್ರಹ್ಮ ಬಾಬನ ಮೂಲಕ ಆಸ್ತಿನ ಪಡೆಯೊಂದುಲ್ಲ. ಈ ಸ್ಮೃತಿ ರಾವಣತನದ ಸ್ಮೃತಿನ ಮರಪದ ಬುಡ್ಪುಂಡು. ಎಂಕುಲು ಒರಿ ಬಾಬನ ಜೋಕ್ಲಾದುಲ್ಲ ಪಂದು ನಿಕ್ಲೆ ಸ್ಮೃತಿ ಬತ್ತನು ಹೊಂದಿತ್ತಂಡ ರಾವಣನ ಸ್ಮೃತಿ ಸಮಾಪ್ತಿಯಾದ ಬುಡ್ಪುಂಡು. ಇಂದು ಸಹ ಪವಿತ್ರ ಆದುಪ್ಪು ನಮಸ್ತೆ ಎಡ್ಡೆ ಯುಕ್ತಿಯಾದುಂಡು ಆಂಡ ಇಂದೆಟ್ ಪರಿಶ್ರಮ ಮಲ್ಪೊಡು. ಗೀತೆ: ಇರೇನ್ ಪಡೇನಯಾನ ಜಗತ್ತನೇ ಪಡೆ. ಓಂ ಶಾಂತಿ. ಆತ್ಮೀಯ ಬಾಬಾ ಕುಳಿದು ಆತ್ಮೀಯ ಜೋಕುಲಿಗೆ ತೆರಿಪೇರು ತೂಲೆ ಮಾತ್ರಲ ಮುಲ್ಪ ರಾಜ ದೀವಣುವೆರು ಪಂಡ ಬುಕುಟಿಡು. ಈ ಜಾಗ ಸುರುತಾದ ಆತ್ಮದ ನಿವಾಸ ಸ್ಥಾನವಾದುಂಡು. ರಡ್ಡನೆದಾದ ರಾಜತಿಲಕನು ಮುಲ್ಪನೆ ದೀವಡಾಪುಂಡು. ಇದು ಆತ್ಮದ ಸಂಕೇತವಾದುಂಡಿತ. ಆತ್ಮಗು ಬಾಬರ್ದು ಸ್ವರ್ಗದಾಸ್ತಿ ಬೋಡು, ವಿಶ್ವದ ರಾಜ್ಯ ತಿಲಕಲ ಬೋಡು. ಸೂರ್ಯವಂಶಿ ಚಂದ್ರವಂಶಿ ಮಹಾರಾಜ ಮಹಾರಾಣಿ ಆಪನೆಗಾದ ಪಂಡ ಆರೆಗಾದೆ ಓದುವರು. ಈ ವಿದ್ಯೆನು ಓದುನು ಬಂಡ ನಿಕ್ಲೆಗ್ ನಿಕುಲು ರಾಜ್ಯ ತಿಲಕನು ಕೊರೊನ್ನಾದುಂಡು. ನಿಕುಲು ಮುಲ್ಪ ಓದರೆಗಾದೆ ಬೈದರು. ಬ್ರುಕುಟಿ ನಿವಾಸ ಮಲ್ಪನ ಆತ್ಮಲ ಪನ್ಪುನು ಬಾಬಾ ಎಂಕುಲು ಈರೆರ್ದು ವಿಶ್ವದ ರಾಜ್ಯ ಸ್ವರಾಜ್ಯನು ಅವಶ್ಯವಾದ ಪ್ರಾಪ್ತಿ ಮಲ್ತನು. ಪ್ರತಿ ವರ್ಲ ಅಕ್ಲೆಗಾದೆ ಪುರುಷಾರ್ಥ ಮಲ್ತೊನಡಾಪುನು. ಜೋಗುಲು ಪನ್ಪೆರು ಬಾಬಾ ಎಂಕುಲು ಇಂಚಿನ ಸುಪುತ್ರಾದು ತೋಜಿ ಬಾಬಾ ಎಂಕುಲು ಇಂಚ ನಡಪ ಪಂದು ಈರು ತೂವೊಂದುಪ್ಪುಲೆ. ಎಂಕುಲು ಎಂಕುಲಿಗೆ ರಾಜ್ಯ ತಿಲಕನು ಕೊರ ದೀವನ್ರೆ ಯೋಗ್ಯ ಆದುಲ್ಲೇನೆ ಅತ್ತ ಇಜ್ಜೆ ಪನ್ಪು ನೆನ್ನು ಸಹ ಜೋಕುಲು ತೆರಿಯುನುಲೆ ಆದುಂಡು. ನಿಕುಲು ಜೋಕುಲು ಬಾಬನ ಸುಪುತ್ರಾದ ಮಲ್ತದು ತೋಜ್ಪೋಡಾಪುನು. ಬಾಬಾ ಎಂಕುಲು ಎಂಕಲ್ನ ಪುದರ್ನ ಪ್ರಖ್ಯಾತ ಮಲ್ಪ. ಎಂಕುಲು ತಮ್ಮ ಸಹಯೋಗುಲು ಸೊ ಎಂಕಲ್ನ ಸಹಯೋಗಿ ಭಾರತದ ರಾಜ್ಯ ಮಲ್ಪ. ಎಂಕಲ್ನ ರಾಜ್ಯ ಪಂದು ಭಾರತ ನಿವಾಸಿಲು ಪನ್ಪಿರತ್ತೆ. ಆಂಡ ಎಂಕುಲಿತ್ತೆ ವಿಷಯ ವೈತರಣಿ ಸುದೇಟು ಮುರ್ಕೊಂದುಲ್ಲ. ಎಂಕುಲು ಆತ್ಮಲೆಗ್ ರಾಜ್ಯ ಇಜ್ಜಿ ಪನ್ಪುನವು ಪಾಪ ಅಕ್ಲೆಗ್ ಗೊತ್ತೇ ಇಜ್ಜಿ. ಇತ್ತೆಂತೂ ಆತ್ಮ ತರತಿರ್ತಾದುಂಡು ತಿನ್ಪೆರೆಗ್ಲ ತಿಕ್ಕುಜಿ. ಏಪ ಈ ಸ್ಮೃತಿನ ಕನಪುಂಡು ಅತ್ತನ ಮುಟ್ಟೋರೋ ಅಪಗ ಬಾಬಾ ಪನ್ಪೆರು ಇತ್ತೆಂತು ಎನ್ನ ಜೋಕ್ಲೆಗ್ ತಿನ್ರೆಗ್ಲ ತಿಕ್ಕುಜಿ. ಇತ್ತೆ ಯಾನ್ ಅಕ್ಲೆಗ್ ರಾಜಯೋಗನು ಕಲ್ಪಾಗ ಪಂದು ರಾಜಯೋಗನು ಕಲ್ಪೆರೆ ಬರ್ಪೆರು. ಬೇಹದ್ದುದ ಬಾಬನ ಮಾತ್ರ ನೆನಪು ಮಲ್ಪೆರು. ಆರು ಹೊಸ ಪ್ರಪಂಚ ರಚನೆ ಮಲ್ಪುನಾರಾದುಲ್ಲೇರು. ಬಾಬಾ ಪತಿತ ಪಾವನೆ ಜ್ಞಾನ ಸಾಗರಳಾದುಲ್ಲೇರು. ಇಂದು ನಿಕಲ್ನ ವಿನಃ ಬೇತೇರ್ನ ಬುದ್ಧಿ ಇಡ್ಲ ಇಜ್ಜಿ. ಅವಶ್ಯವಾದ ಎಂಕಲ್ನ ಬಾಬನ ಜ್ಞಾನ ಸಾಗರ ಸುಖದ ಸಾಗರ ಆದುಲ್ಲೇರು ಪನ್ಪಿನ ಕೇವಲ ನಿಕುಲು ಜೋಕುಲಿ ತೆರಿಯುವಂದರು. ಈ ಮಹಿಮೆಲ್ಲ ಎಡ್ಡೆ ನೆನಪು ಮಲ್ತೊನ್ಲೆ. ಮರಪೊರ್ಚಿ ಬಾಬನ ಮಹಿಮೆ ಉಂಡತ್ತೆ. ಅಕುಲು ಪುನರ್ಜನ್ಮ ರಹಿತ ಪಂಡ ಬಾಬಾ ಪುನರ್ಜನ್ಮ ರಹಿತ ಆದುಲ್ಲೇರು. ಕೃಷ್ಣನ ಮಹಿಮೆ ಸಂಪೂರ್ಣ ಭಿನ್ನವಾದುಂಡು. ರಾಷ್ಟ್ರಪತಿ ಪ್ರಧಾನಮಂತ್ರಿನ ಮಹಿಮೆ ಬೇತೆ ಬೇತೆಯಾದುಂಡು. ಬಾಬಾ ತೆರಿಪೇರು ಎಂಕಲ ಈ ನಾಟಕಡು ಮಸ್ತ್ ಶ್ರೇಷ್ಠమైన ಪಾತ್ರ ತಿಕ್ಕಿದನು. ಇದು ಬೇಹದ್ದುದ ನಾಟಕವಾದುಂಡು. ಇಂದೆಟ್ಟು ಕಾಲಾವಧಿ ಏತು ಪನ್ಪುನವು ನಾಟಕಡು ಪಾತ್ರಧಾರಿಲೆಗ್ ತೆರಿದುಪ್ಪಡತ್ತೆ. ಒಂಜಿ ವೇಳೆ ತೆರಿಯೊಂದಿಜಿ ಪಂದಿತ್ತಂಡ ಅಕ್ಲೆಗ್ ಬುದ್ಧಿ ಹಿನ್ನೀರು ಪಂದು ಪನುಡಾಪುನ. ಆಂಡ ಇಂದೆನ್ ಏರ್ಲ ತೆರಿಯೊಂದಿಜೀರು. ಬಾಬಾ ಬತ್ತದು ಇಂದೆತ ಅಂತರನು ತೆರಿಪೇರು. ಮನುಷ್ಯರು ಎಂಚೆತ್ತಿನಕುಲು ಎಂಚಾದುಲ್ಲೇರು. ಇತ್ತೆ ನಿಕುಲು ತೆರಿಯೊಂದರು. ಮನುಷ್ಯರಿಗೆ ಎಂಚಿನಲ ಗೊತ್ತುಜಿ. 84 ಜನ್ಮನು ಎಂಕುಲು ಎಂಚ ಪಡಿತ ಭಾರತ ಏತು ಶ್ರೇಷ್ಠವಾದಿತ್ತುಂಡು. ಇಂದೆತ ಚಿತ್ರಳ ಉಂಡತೆ. ಸೋಮನಾಥ ಮಂದಿರೊರ್ದು ಏತೊಂಜಿ ಲೂಟಿ ಮಲ್ತೇರು. ಏತೊಂಜಿ ಸಂಪತ್ತಿತ್ತುಂಡು. ಇತ್ತೆ ನಿಕುಲು ಜೋಕುಲು ಬೇಹದ್ದುದ ಬಾಬನೊಟ್ಟಿಗೆ ಮಿಲನ ಮಲ್ಪೆರೆ ಬೈದರು. ಬಾಬರ್ದು ರಾಜ್ಯ ತಿಲಕನು ಶ್ರೀಮತ್ ಲೆಕ್ಕ ಪಡೆಯರ ಬೈದರು ಪಂದು ಜೋಕ್ಲೆಗ್ ಗೊತ್ತುಂಡು. ಪವಿತ್ರರಂತ ಆವಡೇ ಪಂದು ಬಾಬಾ ತೆರಿಪೇರು. ಜನ್ಮ ಜನ್ಮಾಂತರ ವಿಷಯ ವೈತರಣಿ ಸುದೆಟ್ಟು ಮುರ್ಕುದು ಸುಸ್ತಾದುಲ್ಲರತೆ. ಸ್ವಯಂ ಪನ್ಪೆರು ಎಂಕುಲು ಪಾಪಿಯಾದುಲ್ಲ. ಎಂಕುಲು ನಿರ್ಗುಣರು. ಎಂಕ್ಲೆಡ ಒವ್ವೆ ಗುಣ ಇಜ್ಜಿ. ಐನೆರ್ದಾರ ಒರಾಂಡಲ ಆ ಗುಣಕುಲು ಇತ್ತುಂಡು ಅತ್ತೆ. ಆಂಡ ಇನಿ ಇಜ್ಜಿ. ಇತ್ತೆ ನಿಕುಲು ತೆರಿವಂದರು. ಎಂಕುಲು ವಿಶ್ವకు ಮಾಲೀಕ ಸರ್ವಗುಣ ಸಂಪನ್ನಾದಿತ್ತ. ಇತ್ತೆ ಒವ್ವೆ ಗುಣ ಇಜ್ಜಿ. ಇದೆಲ್ಲ ಸಹ ಬಾಬಾ ತೆರಿಪೇರು. ಜೋಕುಲ್ನ ರಚಯಿತ ಬಾಬಾ ಆದುಲ್ಲೇರು. ಐನೆರ್ದವರ ಮಾತ ಜೋಕುಲ್ನ ಮಿತ್ತು ಬಾಬಾಗ್ ಮಸ್ತ್ ದಯ ಬರ್ಪುಂಡು. ದಯ ಉಂಡತ್ತೆ. ಬಾಬಾ ತೆರಿಪೇರು ಈ ಡ್ರಾಮಡು ಎನ್ನಲ ಸಹ ಪಾತ್ರ ಉಂಡು. ಏತೊಂಜಿ ತಮೋ ಪ್ರಧಾನ ಆದುಲ್ಲರು. ಅಸತ್ಯ ಪಾಪ ಪೆಟ್ಟು ಅತ್ತಂಡ ಲಡೈ ಇಂಚಿನ ಮಾತ ಉಂಡು. ಅವು ಎಂಕುಲು ಒಂಜಿ ಸಮಯಡು ವಿಶ್ವದ ಮಾಲೀಕರು ಡಬಲ್ ಕಿರೀಟಧಾರಿಯಾದ ಇತ್ತ ಪಂದು ಭಾರತವಾಸಿಲು ಮಾತ್ರಲ ಮರೆತುದೆರು. ಅಂಚಿನ ಜೋಕ್ಲೆಗ್ ಬಾಬಾ ಸ್ಮೃತಿ ಕನವೊಂದುಲ್ಲೆರ್. ನಿಕುಲು ವಿಶ್ವದ ಮಾಲೀಕಾದಿತ್ತರು. ಇತ್ತೆ ನಿಕುಲು 84 ಜನ್ಮನು ಪಡೆತರು. ನಿಕುಲು ನಿಕಲ್ನ 84 ಜನ್ಮನು ಮರೆತುದರು. ಅದ್ಭುತವಾದುಂಡು. 84 ಜನ್ಮದ ಬದಲಾದ 84 ಲಕ್ಷ ಜನ್ಮಲು ಪಂದು ಪಣ್ತೇರು. ಬೊಕ್ಕ ಕಲ್ಪದ ಆಯಸ್ಸುಲ ಸಹ ಲಕ್ಷಾಂತರ ವರ್ಷಲು ಪಂದು ಪಣ್ತೇರು. ಘೋರ ಅಂಧಕಾರಡುಲ್ಲೆರತ್ತೆ. ಏತೊಂಜಿ ಅಸತ್ಯ ಉಂಡು. ಭಾರತನೇ ಸತ್ಯಖಂಡವಾದಿತ್ತು, ನೀನು ಭಾರತನೇ ಅಸತ್ಯಖಂಡವಾದನು. ಅಸತ್ಯಖಂಡವಾದ ಏರು ಮಲ್ತೇರು, ಸತ್ಯಖಂಡವಾದ ಏರು ಮಲ್ತೇರು ಇಂದು ಏರೆಗ್ಲ ಸಹ ಗೊತ್ತಿಜ್ಜಿ. ರಾಮನು ಏರ್ಲ ಸಹ ತೆರಿದಿಜೇರು. ಭಕ್ತರು ರಾವಣನು ಪೊತ್ತವೇರು ಪಂಡ ರಾವಣಲ್ಲ ತೇರಿದ್ಜೇರು ಭಕ್ತರು ರಾವಣನ ಪೊತ್ತೇರು. ಮನುಷ್ಯರಿಂದ ಮಾತೆಲ್ಲ ದಾಯಗ ಮಲ್ಪೇರು ಪಂದ ಏರಾಂಡಲ ಧಾರ್ಮಿಕ ವ್ಯಕ್ತಿಲಿ ಇತ್ತೆರಡು ಆಕ್ಲಿಗೆ ನಿಕುಲು ತೀರ್ಪಲಿ. ವೈಕ ಸತ್ಯಯುಗ ಹೆವೆನ್ ಪ್ಯಾರಡೈಸ್ ಪಂದ ಪನ್ಪೆರೋ ಅಲ್ಪ ಶತ್ರುವಾಯಿನ ರಾವಣ ಒಲ್ಪೊರ್ದು ಬತ್ತೆ. ನರಕದ ಮನುಷ್ಯರು ಅಲ್ಪಪ್ಪೆರೆ ಇಂಚ ಸಾಧ್ಯ ಆಯ್ನೆರ್ದವರ ಇಂದು ತಪ್ಪು ಪಂದ ಖಂಡಿತವಾದ ಅರ್ಥ ಮಲ್ತೊನೇರು. ನಿಕುಲು ರಾಮರಾಜ್ಯದ ಚಿತ್ರದ ಬಗ್ಗೆ ತೆರಿಪದ ಕೊರುಳಿ. ಮುಲ್ಪ ರಾವಣೆ ಒಲ್ಪೊರ್ದು ಬತ್ತೆ. ನಿಕುಲು ತೆರಿಪಂಡಲು ಸಹ ಆಕುಲು ತೆರಿ ಉಂಡುಜೇರು, ಕೆಲವರಾತೆ ತೆರಿಯುನೀರು. ನಿಕುಲು ಮಸ್ತ್ ಒಂತೆ ಜನ ಉಲ್ಲರು, ನನ ದುಂಬು ಏತು ಜನ ಉಂತೇರು ಪಂದು ತೂವೊಡು. ಆಯ್ನೆರ್ದವರ ಬಾಬಾ ತೆರಿಪೇರು ಆತ್ಮದ ಎಲ್ಯ ಚಿಹ್ನೆಲ ಸಹ ಮುಲ್ಪನೆ ತೋಜ್ಪವೇರು. ಮಲ್ಲ ಚಿಹ್ನೆ ರಾಜತಿಲಕವಾದುಂಡು. ಇತ್ತೆ ಬಾಬಾ ವೈದ್ಯರು ನಿಕುಲು ನಿಕ್ಲೆಗ್ ಶ್ರೇಷ್ಠ ತಿಲಕುನು ಎಂಚೆ ತೆತ್ತೊನ್ನವು, ನಿಕುಲು ಸ್ವರಾಜ್ಯನು ಎಂಚ ಪ್ರಾಪ್ತಿ ಮಲ್ಪೊಲಿ ಇಂದೆತ ಸಾದಿನ ತೆರಿಪವೇರು. ಐಕ್ ರಾಜಯೋಗ ಪಂದು ಪುದರ್ನ ದೀವಡಾಪುಂಡು. ಕಲ್ಪವನಾರು ಬಾಬಾ ದುಲ್ಲೇರು. ಕೃಷ್ಣೆಯ ಪಾಂಡಲ ಮರ ಬಾಬಾ ಎರೆ ಸಾಧ್ಯಜನೆ ಆಯಂಡಲ ಬಾಲೆ ದುಲ್ಲೆ. 5 ಬೊಕ್ಕ ರಾಧೆನ ಜೊತೆ ಸ್ವಯಂವರದ ನಡಪುಂಡು. 5 ಬೊಕ್ಕ ಒಂಜಿ ಬಾಲೆ ಜನ್ಮ ಪಡೆಪುಂಡು. ಬಾಕಿ ಇತೊಂಜಿ ಜನ ರಾಣಿಯರನ್ನು ತೋಜ್ಪವೇರು. ಇಂದು ಅಸತ್ಯವಾದುಂಡು. ಆಂಡ ಇಂದು ಸಹ ಡ್ರಾಮಡು ನಿಗದಿಯಾದುಂಡು. ಇಂಚಿನ ಪಾತೆರುಂಡು ಕೂಡ ಕೇನುವ. ಇತ್ತೆ ನಿಕುಲು ಜೋಕುಲ್ನ ಬುದ್ಧಿಡುಂಡು. ಎಂಚ ಎಂಕುಲು ಆತ್ಮಲು ಮಿತ್ತಿರ್ದು ಪಾತ್ರನ ಅಭಿನಯ ಮಲ್ಪೆರೆ ಬರ್ಪ. ಒಂಜಿ ಶರೀರನು ಬುಡ್ದು ನನೊಂಜಿನ ಪಡೆಪ. ಇನ್ನೊಂದು ಮಸ್ತ್ ಸಹಜವಾದುಂಡತ್ತೆ. ಜೋಕುಲು ಜನ್ಮ ಪಡೆಯ ಕೂಡಲೇ ಪಾತೆರುನೇನ ಕಲ್ಪೋಯಿರು. ಕಲ್ಪನಗ ಅಕುಲು ಕಲ್ಪೋಯಿರು. ನಿಕ್ಲೆಗ್ ಬಾಬಾ ಇಂಚಿನ ತೆರಿಪವೇರು ಅತ್ತನ ಕಲ್ಪವೇರು. ಬಾಬಾ ಒಕ್ಕ ಆಸ್ತಿನ ನೆನಪು ಮಲ್ಪರು ಪಂದು ತೆರಿಪವೇರು. ಈರು ಮಾತಾ ಪಿತಾ ಅದುಲ್ಲರು ಪಂದು ಪನ್ಪೆರತ್ತೆ. ಜೋಕುಲೆಗ್ ತೆರಿದುಂಡು ಮುಲ್ಪ ನಿಕುಲು ಶಿವಬಾಬನ ಕೈತಲ್ ಬೈದರು. ಭಗೀರಥ ಪನ್ಪುನ ಮನುಷ್ಯರ್ನ ರಥವಾದುಂಡು. ಪಂಡ ಇಂದೆಟ್ ಬ್ರಹ್ಮ ಪ್ರಜಾಪಿತ ಅತನ ಪರಮಪಿತ ಪರಮಾತ್ಮ ಬಾಬಾ ವಿರಾಜಮಾನ ಆದುಲ್ಲೆರು. ಆಂಡ ರಥದ ಪುದರ್ ದಾದಾದುಂಡು. ಇತ್ತೆ ನಿಕ್ಲೆ ತೆರಿದುಂಡು ಇಂದೆತ ಪುದರ್ ಬ್ರಹ್ಮ ಪಂದಾದುಂಡು. ದೇಪಂಡ ಬ್ರಹ್ಮನ ಮೂಲಕ ಬ್ರಾಹ್ಮಣರ ರಚನೆ ಮಲ್ಪೊಡಾಪುಂಡು. ಸುರುಕು ಬ್ರಾಹ್ಮಣರ ನಶಿಕೆ ಐರ್ದು ಒಕ್ಕ ದೇವತಾ ಅಂಚಿನ ಸುರುಕಂತು ಬ್ರಾಹ್ಮಣರು ಬೋಡಾಪುಂಡು. ಐನದವರ ವಿರಾಟ ರೂಪನು ತೋಜ್ಪೋಡಾಪುಂಡು. ನಿಕುಲು ಬ್ರಾಹ್ಮಣರೇ ಕೂಡ ದೇವತೆಯಪರು. ಬಾಬಾ ಮಸ್ತ್ ಎಡ್ಡೆ ತೆರಿಪವೇರು. ಆಂಡವ ಸಹ ಜೋಕುಲು ಮರೆತು ಬಿಡ್ಪೇರು. ಬಾಬಾ ತೆರಿಪೇರು ಜೋಕುಲೆ ಸದಾ ಸ್ಮೃತಿ ದೀವನ್ಲೆ. ಎಂಕುಲು ಆತ್ಮ ಆದುಲ್ಲ ಸ್ತ್ರೀ ಪುರುಷರತ್ತೆ. ಎಂಕುಲು ಮಲ್ಲ ಅಪ್ಪ ತನ್ನ ಶಿವಬಾಬಾರ್ದು ಎಲ್ಯ ಬಾಬನ ಮೂಲಕ ಆಸ್ತಿನ ಪಡೆಯುವುದಿಲ್ಲ. ಐನದವರ ರಾವಣತನದ ಸ್ಮೃತಿ ವಿಸ್ಮೃತಿಯಾದ ಬಿಡ್ಪುಂಡು. ಇದು ಪವಿತ್ರಯರೆ ಮಸ್ತ್ ಎಡ್ಡೆ ಯುಕ್ತಿ ಆದುಂಡು. ಬಾಬನ ಕೈತಲ್ ಮಸ್ತ್ ದಂಪತಿಲು ಬರ್ಪೇರು. ರಡ್ಡು ಜನಲ ಬಾಬಾ ಪಂದು ಪನ್ಪೇರು. ಎಂಕುಲು ಒರಿ ಬಾಬನ ಬಾಲೆ ಆದುಲ್ಲ ಪಂದು ಏಪ ಸ್ಮೃತಿ ಬರ್ಪುಂಡು ಅಪಗ ರಾವಣತನದ ಸ್ಮೃತಿ ವಿಸ್ಮೃತಿಯಾದ ಬಿಡ್ಪುಂಡು. ಇಂದೆಟೆ ಪರಿಶ್ರಮ ಉಂಡು. ಪರಿಶ್ರಮ ಇಜ್ಜಂದ ಇಂಚಿನಲ ನಡಪುಜಿ. ಎಂಕುಲು ಬಾಬನ ಜೋಕುಲಾದುಲ್ಲ ಅರೆನ್ ನೆನಪು ಮಲ್ಪೊಡಾಪುಂಡು. ಬಾಬಾ ತೆರಿಪೇರು ಏನನ್ನು ನೆನಪು ಮಲ್ಪುಲೆ ಅಪಗ ವಿಕರ್ಮಲು ವಿನಾಶ ಆಪುಂಡು. 84 ಜನ್ಮದ ಕಥೆಲ ಸಹ ಮಸ್ತ್ ಸಹಜವಾದುಂಡು. ಬಾಕಿ ಬಾಬನ ನೆನಪು ಮಲ್ಪುನೆಟ್ಟೆ ಪರಿಶ್ರಮ ಉಂಡು. ಬಾಬಾ ಪನ್ಪೇರು ಕಡೆಪಕ್ಷ ಎನ್ಮ ಗಂಟೆ ಅಂಡಲ ನೆನಪು ಮಲ್ಪುನ ಪುರುಷಾರ್ಥ ಮಲ್ಪುಲೆ. 1 ಗಂಟೆ ಅರ್ಧ ಗಂಟೆ ಕ್ಲಾಸ್ಗೆ ಬರುನಾಗ ಸ್ಮೃತಿ ಇಪ್ಪುಂಡು. ಬಾಬಾ ಎಂಕ್ಲೆಗ್ ಓದ ಒಂದುಲ್ಲೆರು. ಇತ್ತೆ ನಿಕುಲು ಬಾಬನ ಎದುರುಡುಲ್ಲರತ್ತೆ. ಬಾಬಾ ಜೋಕುಲೆ ಜೋಕುಲೆ ಪಂದು ತೆರಿಪೇರು. ನಿಕುಲು ಜೋಕುಲು ಕೇನುವರು. ಬಾಬಾ ತೆರಿಪೇರು here no evil. ಇಂದು ಸಹ ಇತ್ತೆದ ಪಾತೆರಾದುಂಡು. ಇತ್ತೆ ನಿಕುಲು ಜೋಕುಲೆ ಗೊತ್ತುಂಡು ಎಂಕುಲು ಜ್ಞಾನಸಾಗರ ಬಾಬನ ಎದುರುಡು ಬೈದ. ಜ್ಞಾನಸಾಗರ ಬಾಬಾ ನಿಕ್ಲೆ ಇಡೀ ಸೃಷ್ಟಿದ ಜ್ಞಾನವನ್ನು ತೆರಿಪೊಂದುಲ್ಲೆರು. ಕೂಡ ಏರಾಂಡಲ ಸ್ವೀಕಾರ ಮಲ್ಪಡ ತನ್ನ ಬುಡಾಡು ಅವು ಆಕಲ ಮಿತ್ತು ಆಧಾರಿತವಾದುಂಡು. ಬಾಬಾ ಬತ್ತದ ಇತ್ತೆ ಜ್ಞಾನವನ್ನು ಕೊರೊಂದುಲ್ಲೆರು. ನಿಕುಲು ಇತ್ತೆ ರಾಜಯೋಗವನ್ನು ಕಲ್ತೊಂದುಲ್ಲ. ಪಂಡ ಎಂಕುಲು ಇತ್ತೆ ರಾಜಯೋಗನು ಕಲ್ತೊಂದುಲ್ಲ. ಐದು ಬೊಕ್ಕ ಹೂವೆ ಶಾಸ್ತ್ರ ಇಂದೆತ ಭಕ್ತಿದ ಅಂಶಲ ಉಪ್ಪುಜಿ. ಭಕ್ತಿ ಮಾರ್ಗೋಡು ಜ್ಞಾನ ಅಂಶ ಮಾತ್ರಲ ಉಪ್ಪುಜಿ. ಜ್ಞಾನ ಮಾರ್ಗೋಡು ಕೂಡ ಭಕ್ತಿದ ಅಂಶನೇ ಉಪ್ಪುಜಿ. ಜ್ಞಾನಸಾಗರ ಏಪ ಬರ್ಪೆರು ಅಪ್ಪಗನೆ ಜ್ಞಾನವನ್ನು ತೆರಿಪವೆರು. ಆರ್ನ ಜ್ಞಾನ ಸದ್ಗತಿಗಾದೆ ಉಪ್ಪುಂಡು. ಸದ್ಗತಿದಾತ ಒರಿಯಾದುಲ್ಲೆರು. ಏರೆಗ್ ಭಗವಂತೆ ಪಂದ್ ಪನೊಡಾಪುಂಡು ಮಾತೆಲ್ಲ ಒರಿಯೇ ಪತಿತ ಪಾವನೆ ಪಂದ್ ಲೆಪ್ಪೆರು. ಆಯ್ನೆರ್ದವರ ಬೇತೆ ಏರಾಂಡ ಲೆಪ್ಪರೆ ಸಾಧ್ಯ ಎಂಚ ಸಾಧ್ಯ. ಇತ್ತೆ ಬಾಬನ ಮೂಲಕ ನಿಕುಲು ಜೋಕುಲು ಸತ್ಯವಾಯಿನ ಪಾತೆರನು ಕೇನೊಂದುಲ್ಲರು. ಬಾಬಾ ತೆರಿಪದರು ಜೋಕುಲೆ ಯಾನ ನಿಕ್ಲೆನು ಎತೊಂಜಿ ಸಾಹುಕಾರಾದು ಮಲ್ತದು ಪೋತೆ. ಇನ್ನು 5000 ವರ್ಷದ ಪಾತೆರ ಆದುಂಡು. ನಿಕುಲು ಡಬಲ್ ಕಿರೀಟಧಾರಿ ಆದುಲ್ಲರು. ಪವಿತ್ರತೆದ ಕಿರೀಟಲ ಇತ್ತುನ ಐದು ಬೊಕ್ಕ ಏಪ ರಾವಣ ರಾಜ್ಯ ಬತ್ತಂದು ಅಪಗ ಪೂಜಾರಿಯಾಯರು. ಈತೆ ಬಾಬಾ ಓದೇರೆ ಓದೆರೆ ಬೈದೆರ್. ಐನೆರ್ದವರ ಆರ್ನ ಶ್ರೀಮಂತಲಕ ನಡಪೊಡು. ಬೇತೆಕ್ಲೆ ತೆರಿಪದ್ ಕೊರೊಡು. ಎಂಕ್ ಈ ಶರೀರ ಲೋನ್ ದೆತೊನೊಡಾದ್ ಬರ್ಪುಂಡು ಪಂದ್ ಬಾಬಾ ತೆರಿಪಾಯೆರ್. ಮಹಿಮೆ ಮಾತಲ ಬಾಬಾನ ಬ ಒರಿ ಬಾಬಾನನೇ ಆದುಂಡು. ಯಾನಂತೂ ಪಂಡ ಬ್ರಹ್ಮ ಆರ್ನ ರಥ ಆದುಲ್ಲೆ. ಆತೆ. ಬೋರಿದ ಪಾತೆರ ಇಜ್ಜಿ. ಬಲಿಹಾರಿ ಮಾತಲ ಆ ಒರಿ ಬಾಬಾನನೇ ಆದುಂಡು. ಬಾಬಾ ನಿಕ್ಲೆಗ್ ತೆರಿಪಾಯೆರ್ ಯಾನ್ ಮದ್ಯೊಡು ಕೇನೊನುವೆ. ಎನನ್ ಒರಿಯಗೆ ಎಂಚ ತೆರಿಪಾವೆರ್. ನಿಕ್ಲೆ ತೆರಿಪನಗ ಯಾನ್ಲ ಕೇನುವೆನೆ. ಇಂಬೆರ್ಲ ಪಂಡ ಬ್ರಹ್ಮಲ ಸಹ ಪುರುಷಾರ್ಥಿ ವಿದ್ಯಾರ್ಥಿ ಆದುಲ್ಲೆರ್. ನಿಕುಲ ಸಹ ವಿದ್ಯಾರ್ಥಿ ಆದುಲ್ಲರ್ ಇಂಬೆರ್ ಓದವೆರ್. ಬಾಬಾನ ನೆನಪುಡು ಉಪ್ಪುವೆರ್. ಏತೊಂಜಿ ಖುಷಿಟ್ ಉಪ್ಪುವೆರ್. ಲಕ್ಷ್ಮೀ ನಾರಾಯಣರ್ ತೂಲೆ ಖುಷಿ ಪಡೆಪೆರ್. ಯಾನ್ ಈ ರೀತಿ ಆಪುನಾಯದುಲ್ಲೆ. ಸ್ವರ್ಗದ ರಾಜಕುಮಾರ ಕುಮಾರಿಯರೇ ನಿಕುಲು ಮುಲ್ಪ ಬೈದರ್. ಇಂದು ರಾಜಯೋಗವಾದುಂಡು. ಗುರಿ ಉದ್ದೇಶಲ ಉಂಡು. ಓದ ಓದವನಾರ್ ಕುಲ್ದೆರ್. ಐನೆರ್ದವರ ಆತೊಂಜಿ ಖುಷಿ ದಾಯೆಗ್ ಉಪ್ಪುಜಿ. ಆಂತರ್ಯಡ್ ಮಸ್ತ್ ಖುಷಿ ಉಪ್ಪೊಡಾಪುಂಡು. ಬಾಬರ್ದ್ ಕಲ್ಪ ಕಲ್ಪಲ ಆಸ್ತಿನ ಪಡೆತ ಮುಲ್ಪ ಜ್ಞಾನ ಸಾಗರನ ಕೈತಲ್ ಬರ್ಪ. ನೀರ್ದ ಪಾತೆರ ದಾಲ ಇಜ್ಜಿ. ಇಂದು ಬಾಬಾನ ಎದುರುಡು ತೆರಿಪದೆರ್. ನಿಕುಲ ಸಹ ದೇವತೆಯರೇ ಓದೊಂದುಲ್ಲರ್. ಜೋಕ್ಲೆ ಮಸ್ತ್ ಖುಷಿ ಆವೊಡಾಪುಂಡು. ಎಂಕುಲು ಇತ್ತೆ ಇಲ್ಲಗ್ ಪೋಪ. ಇತ್ತೆ ಏರೇತ್ ಓದುವೆರೋ ಆತ್ ಶ್ರೇಷ್ಠ ಪದವಿನ್ ಪಡೆಯುವೆರ್. ಹೃದಯ ವಿದೀರ್ಣ ಆವೊಡ್ಚಿ. ಮಸ್ತ್ ಮಲ್ಲ ಲಾಟರಿ ಆದುಂಡು. ತೆರಿಯೊಂದು ಇತ್ತ್ಂಡಲ ಸಹ ಆಶ್ಚರ್ಯವಾದ್ ಬಲ್ತ್ ಪೋಪೆರ್. ವಿದ್ಯೆನ್ ಬುಡ್ದು ಬುಡ್ಪೆರ್. ಮಾಯೆ ಏತ್ ಪ್ರಬಲವಾದುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನ ಜೋಕ್ಲನ ಪ್ರತಿ ಮಾತಾ ಪಿತ ಬಾಪ್ ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸರ ಒಂಜಿ ನಿಕ್ಲೆಗ್ ನಿಕ್ಲೆ ರಾಜ ತಿಲಕನು ದೀವೊನ್ರೆ ಯೋಗ್ಯ ಆದ್ ಮಲ್ತೊನೊಡಾಪುಂಡು. ಸುಪುತ್ರ ಬಾಲೆ ಆದ್ ಪ್ರತ್ಯಕ್ಷ ಪ್ರಮಾಣನ್ ಕೊರೊಡು. ನಡತೆ ಮಸ್ತ್ ರಾಯಲ್ ಆದ್ ದೀವೊನೊಡಾಪುಂಡು. ಬಾಬಾಗ್ ಸಂಪೂರ್ಣ ಸಹಯೋಗಿ ಆವೊಡು. ರಡ್ಡ್ ಎಂಕುಲು ವಿದ್ಯಾರ್ಥಿ ಆದುಲ್ಲ. ಭಗವಂತ ಎಂಕ್ಲೆಗ್ ಓದವೊಂದುಲ್ಲೆರ್. ಖುಷಿರ್ದ್ ವಿದ್ಯೆನ್ ಓದೊಡು. ಏಪಲ ಸಹ ಪುರುಷಾರ್ಥಡ್ ಹೃದಯ ವಿದೀರ್ಣ ಆಯೆರೆ ಬಲ್ಲಿ. ವರದಾನ ತಮ್ಮ ಅಧಿಕಾರದ ಶಕ್ತಿದ ಮೂಲಕ ತ್ರಿಮೂರ್ತಿ ರಚನೆ ಸಹಯೋಗಿಯಾದ್ ಮಲ್ತೊನ್ನಂಚಿನ ಮಾಸ್ಟರ್ ರಚಯಿತ ಭವ. ತ್ರಿಮೂರ್ತಿ ಶಕ್ತಿಲು ಬುದ್ಧಿ ಬೊಕ್ಕ ಸಂಸ್ಕಾರ ಪಂಡ ಮನಸ್ಸು ಬುದ್ಧಿ ಬೊಕ್ಕ ಸಂಸ್ಕಾರ. ನಿಕುಲು ಮಾಸ್ಟರ್ ರಚಯಿತನ ರಚನೆಯಾದುಲ್ಲರ್. ಇಂದೆಡ್ನ್ ತಮ್ಮ ಅಧಿಕಾರದ ಶಕ್ತಿರ್ದ್ ಸಹಯೋಗಿಯಾದ್ ಮಲ್ತೊನ್ಲೆ. ಎಂಚ ರಾಜೆ ಸ್ವಯಂ ಕಾರ್ಯನು ಮಲ್ಪುಜೆ ಮಲ್ಪವೆ ಮಲ್ಪವನಂಚಿನ ರಾಜ್ಯ ಕಾರೋಬಾರದಕುಲು ಬೇತೆ ಉಪ್ಪೆರ್. ಅಂಚನೆ ಆತ್ಮಲ ಮಲ್ಪವನಾದ ಮಲ್ಪವನಾದುಲ್ಲೆ. ಮಲ್ಪವನಕುಲು ವಿಶೇಷವಾದ ಈ ತ್ರಿಮೂರ್ತಿ ಶಕ್ತಿಲು ಉಂಡು. ಐದವರ ತ್ರಿಮೂರ್ತಿ ಶಕ್ತಿಲೇನು ಅಂಚನೆ ಸಾಕಾರ ಕರ್ಮೇಂದ್ರಿಯಲೆಗ್ ಮಾಸ್ಟರ್ ರಚಯಿತನ ವರದಾನನ್ ಸ್ಮೃತಿಟ್ ದೀವೊಂದು ಸತ್ಯಯುಗೊಟ್ಟು ನಡಪೊಡು. ಸತ್ಯ ಮಾರ್ಗೊಡು ನಡಪೊಡು. ಸ್ಲೋಗನ್ ಅವ್ಯಕ್ತ ಪಾಲನೆದ ವರದಾನದ ಅಧಿಕಾರದ ಅನುಭವ ಮಲ್ಪೆರೆಗಾದ ಸ್ಪಷ್ಟವಾದಿಯಾಲೆ. ಅವ್ಯಕ್ತ ಸೂಚನೆ ಆತ್ಮಿಕ ಘನತೆ ಬೊಕ್ಕ ಪವಿತ್ರತೆ ವ್ಯಕ್ತಿತ್ವವನ್ನು ಧಾರಣೆ ಮಲ್ಪುಲೆ. ಪವಿತ್ರತೆ ಕೇವಲ ಬ್ರಹ್ಮಚರ್ಯ ಅತ್ತ್ ಅವ್ವಂತು ಫೌಂಡೇಶನ್ ಆದುಂಡಾಂಡ ಜೊತೆಟ್ ಬೇತೆ ನಾಲ್ ಉಂಡು. ಕ್ರೋಧ ಬೊಕ್ಕ ಬೇತೆ ಮಾತ ಜೊತೆಗಾರರು ಏರುಲ್ಲೆರ್ ಆ ಮಹಾ ಭೂತೊಲ್ದ ತ್ಯಾಗ ಜೊತೆ ಜೊತೆಟ್ ಅಕ್ಲ್ನ ಎಲ್ಯ ಜೋಕುಲು ಎಲ್ಯ ಎಲ್ಯ ಅಂಶ ಮಾತ್ರ ವಂಶ ಮಾತ್ರ ಐತವು ತ್ಯಾಗ ಮಲ್ಪುಲೆ. ಅಪಗ ಪನೊಡಾಪುಂಡು ಪವಿತ್ರತೆ ಆತ್ಮಿಕ ಘನತೆನ್ ಧಾರಣೆ ಮಲ್ತುದೆರ್. ಶ ಓಂ ಶಾಂತಿ.